ಎನ್ನ ತುಳುನಾಡ ಬಂಧುಲೆಗ್ ಉಡಲ್ದಿಂಜಿನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ್ ಬಲ್ಯಾಯ್. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತಿರುನ ವಿಷಯ ಮಾನಸಿಕ ರೋಗಗೊಂಜಿ ಪಂಡಿತರೆ ಮರ್ದ್ ತಿಳಿದಾರೆ. ಮಾನಸಿಕ ರೋಗಗೊಂಜಿ ಪಂಡಿತರೆ ಮರ್ದ್ ತಿಳಿದಾರೆ. ಬಲ್ಲೆ ಜನಾಂಗದ ವೈದ್ಯರು ಅನುಸರಿಸುವ ಉನ್ಮಾದ ರೋಗ ಚಿಕಿತ್ಸೆ ಬಾರಿ ಪರಿಣಾಮಕಾರಿ ಆಯ್ನ ಚಿಕಿತ್ಸಾ ವಿಧಾನವಾದ ಮಾನಸಿಕ ಸೀಕ್ನ ಬೇತೆ ಬೇತೆ ರೀತಿದ ಅರ್ಥ ಮಲ್ತೊಂದು ಐಕ್ ಆಯುರ್ವೇದೀಯ ಚಿಕಿತ್ಸೆ ಪರಿಹಾರನು ತೋಜಾದಂಡು. ಬಲ್ಲೆ ಜನಾಂಗದ ಕೆಲವು ಕುಟುಂಬಗಳು ಮಾತ್ರ ಈ ಚಿಕಿತ್ಸೆನ ಅನುವಂಶೀಯವಾದ ಅನುಸರಿಸೊಂದು ಬರೊಂದುಂಡು. ಆಧುನಿಕ ವೈದ್ಯ ಲೋಕಗೂ ಸವಾಲಾದಿಪ್ಪುನ ಈ ಮಾನಸಿಕ ರೋಗನು ಗುಣಮಲ್ಪನ ಸಾಮರ್ಥ್ಯ ಈ ಜನಾಂಗದ ವೈದ್ಯರಿಗೆ ಕರಗತವಾದುಂಡು. ಉನ್ಮಾದ ರೋಗನು ನಿಖರವಾದ ಗುರ್ತಪತ್ತುನ ಸಂದರ್ಭಡು ಅವು ಉಲ್ಬಣಾವಸ್ಥೆಗೆ ಬತ್ತದಿಪ್ಪುಂಡು. ಮಾನಸಿಕ ರೋಗಿ ತಾನು ತೋಜಾವುನ ಪೂರ ಅತಿರೇಕದ ವರ್ತನೆಲು ಸುರುಕು ಮಾನಸಿಕ ರೋಗ ಪಂಡ್ ಗೊತ್ತಾವಂದೆ ಅವು ಅಯನ ಆಪ್ತರೆಗೆ ಸಂಬಂಧಿಕರೆಗೆ ಅವಹೇಳನ ಮಲ್ಪುನ ವರ್ತನೆ ಲೆಕ್ಕ ತೋಜುಂಡು. ನೆರೆದು ಆಯನ ಮಿತ್ ವೈಮನಸ್ ಬೊಳೆ ಉಂಡು. ಅವತ್ತಾಂದೆ ರೋಗಿಗೆ ಸೀಕಲ ಜಾಸ್ತಿ ಆಪುಂಡು. ಆಯನ ಕೈತಲ್ದಕ್ಕಲು ಮಾನಸಿಕ ರೋಗಿನ ಆಯ್ಕೆ ದಾಲ ಹತ್ತಿಜಿ ಆಯ ಅಹಂಕಾರ ತೋಜಾವೆ ಆಯ್ಕೆ ದಾಲ ಸೀಕಿಜ್ಜಿ ಇಂಚಿತ್ತಿನ ನಿರ್ಧಾರಲು ಆಯನ ಮನಸ್ಥಿತಿನ ತೆರೆಯರೆ ಸಾಧ್ಯ ಇಜ್ಜಾಂದೆ ಪೋಪುಂಡು. ಆಂಡ ಕ್ರಮೇಣ ಕಾಯಿಲೆ ಜ್ವರಾವೊಂದು ಆಯ್ತ ಪ್ರಮುಖ ಲಕ್ಷಣವನ್ನು ತೋಜಾವೊಂದು ಬರ್ಪುಂಡು. ಉದಾಹರಣೆಗೆ ನೆರೊಂದು ತಮಾಷೆ ಮಲ್ತೊಂದಿತ್ತಿನ ವ್ಯಕ್ತಿ ವಿಮಾನಡು ಏರೋ ಕತ್ತಿ ಬತ್ತೊಂದು ಬರ್ಪೆ ಬಣ್ಣಾಗ ಅವು ಸೀಕು ಪಂಡ ನಮಕ್ ಅರ್ಧ ಆಪುಂಡು. ಮಾನಸಿಕ ಸೀಕನ ವೈದ್ಯರೇ ವಿಶ್ಲೇಷಣೆ ಮಲ್ಪುನಗ ಒಂಜಿ ಪೋಡಿಗೆನೆ ಮೂಲಾಧಾರವಾದಿಪ್ಪುನ ಕಾಯಿಲೆ ಪಂಡ್ ಪನ್ಪೇರು. ಒವ್ವೋ ಒಂಜಿ ಪೋಡಿಗೆದ ವಿಚಾರಡು ಈ ಕಾಯಿಲೆ ಶುರು ಆಪುಂಡು. ಉದಾಹರಣೆಗೆ ಕೆಲಸಗೊಪ್ಪುಪಿನ ಪೋಡಿಗೆ, ಪರೀಕ್ಷೆದ ಫೈಲ್ ಆತಿನ ಪೋಡಿಗೆ, ಮದ್ಮೆದ ಬಗೆಟ್ ಆತಿನ ಕೆಲವು ಸಮಸ್ಯೆದ ಪೋಡಿಗೆಲು, ಮರ್ಯಾದೆ ಪೋಪುನಂಚಿನ ಪೋಡಿಗೆಲು ಇಂಚಿತ್ತಿನ ಪೋಡಿಗೆಡ್ ಮಾನಸಿಕ ರೋಗ ಬರ್ಪುನ ಪೂರಾ ಸಾಧ್ಯತೆ ಉಂಡು. ಈ ಪೋಡಿಗೆ ಪನ್ಪಿನವು ಮನುಷ್ಯನ ಸಮತೋಲನದ ಮಾನಸಿಕ ವ್ಯವಸ್ಥೆನ ಹಾಳು ಮಲ್ಪುಂಡು. ಅಂಚಾದ ಆಯ ಅತಿರೇಕದ ವರ್ತನೆನ ತೋಜಾವರೆ ಶುರು ಮಲ್ಪುವೆ. ಈ ಪೂರ ಅತಿರೇಕದ ವರ್ತನೆಲು ಆಯಗ ಒವ್ವೋ ಒಂಜಿ ಶಕ್ತಿ ಪಸೊಂದುಂಡು ಪನ್ಪಿನ ಭಾವನೆ ಆಯನ ಆಪ್ತ ಬಳಗೋಗು ಬರ್ಪುಂಡು. ಆ ಕಾರಣಡು ಕೆಲವರು ದರ್ಶನಗೂ ಮಂತ್ರವಾದಗೂ ಪೋದು ಕಡೆಕ್ ಆಯ್ತು ದಾಲಾ ಪ್ರಯೋಜನ ಅವಂದೇ ಕಡೆಕ್ ಪಂಡಿತರ ಅಡೆಗೆ ಬರ್ಪೇರು. ಬಲ್ಯ ಜನಾಂಗದ ಉನ್ಮಾದ ಚಿಕಿತ್ಸಾ ವಿಧಾನಡು ಸುರೂಕು ಸೀಕದ ವ್ಯಕ್ತಿನ ರೋಗನು ತೆರೆಯುವನ ಪ್ರಕ್ರಿಯೆಗೆ ಒಳಪಡಿಸುವೆರು. ಒಂದೇನು ರೋಗ ನಿಧಾನೋಪಂಡ್ ಪನ್ಪೇರು. ಈ ವ್ಯಕ್ತಿನ ಬಜೆಟ್ ಪ್ರಾಥಮಿಕ ಮಾಹಿತಿನ ರೋಗಿನ ಸಂಬಂಧಿಕರೆಡ ಬಕ ಆಪ್ತರೆಡ ಗೆತೊನ್ನುವೆರು. ಈ ಆಪ್ತ ಸಮಾಲೋಚನಾ ಮಾದರಿಡಿರ್ ರೋಗದ ಕಾರಣನು ತೆರೆದು ಆಯ್ಗ ಆ ರೀತಿದ ಉನ್ಮಾದ ಉಂಡು ಪನ್ಪಿನೈನ್ ತೆರೆಯೋನುವೆರು. ಉದಾಹರಣೆಗೆ ಸೂತಕಾತಿನ ಪೊಣ್ಣಾಗ ಕಾಯಿಲೆ ಇತ್ತಂಡ ಆ ಕಾರಣವಾದಿಪ್ಪು. ಅಂಚನೆ ಪೆದ್ಮೆದಿಗೆ ಬಾಣಂತಿ ಸನ್ನಿಗೆ ಸಂಬಂಧಿಸಿದ ಮಾನಸಿಕ ಸ್ಥಿತಿ ಆದುಪ್ಪು. ಪ್ರಾಯದ ಪಂಜವಗೂ ಸೂತಿಕ ವಾಯುದ ಕಾರಣಡು ಮಾನಸಿಕ ಸ್ಥಿತಿ ವ್ಯತ್ಯಾಸವಾದುಪ್ಪು. ಪ್ರಾಯದ ಅಂಜವಗೂ ದುರಭ್ಯಾಸಡು ಮಾನಸಿಕ ಕಾಯಿಲೆ ಬತ್ತದಿಪ್ಪು. ವೈದ್ಯರ್ನ ನಕಲು ನಾಡಿ ಪರೀಕ್ಷೆ ಕಣ್ಣು ಬೊಕ ನಾಲಾಯ್ದ ಪರೀಕ್ಷೆಡ್ ಸೀಕ್ ಏಪ ಶುರುವಾತಂಡು ಬೊಕ ಐತ ಇತ್ಯದ ಸ್ಥಿತಿನ ತೆರೆಯೋನುವೆರು. ಮಾನಸಿಕ ರೋಗದ ನಿಯಂತ್ರಣಗೂ ಬಲ್ಯ ಸಮುದಾಯದ ವೈದ್ಯರ್ನಕಲು ಮಲ್ತೊಂದಿತ್ತಿನ ಚಿಕಿತ್ಸಾ ವಿಧಾನ ವೈಜ್ಞಾನಿಕವಾದಿತ್ತಂಡು. ಈ ನೆಲೆಟ್ ಸೀಕದಾಯಡ ಆಪ್ತ ಸಮಾಲೋಚನೆಗೆ ಆದ್ಯತೆನ ಕೊರೊಂದಿತ್ತೇರು. ಈ ಪ್ರಕ್ರಿಯೆಗೆ ವೈದ್ಯರು ಒರಿಯೆ ಪರಿಚಾರಕನ ತಯಾರು ಮಲ್ತೊಂದಿತ್ತೇರು. ಈ ಪರಿಚಾರಕನು ಆಪ್ತ ಸಮಾಲೋಚನೆಗೆ ಒಳಪಡಿಸಿದು ರೋಗಿನ ಇಲ್ಲಾಡಿ ಎಂಚತ್ತುವೋಡು ಪನ್ಪಿನ ಸಲಹೆ ಕೊರೊಂದಿತ್ತೇರು. ಮಾನಸಿಕ ಸೀಕದಾಯನ ಚಿಕಿತ್ಸೆಗೆ ಬೋಡಾದ ಸೀಕದಾಯನ ಬುಡ್ದು ನನೋರಿಯ ವ್ಯಕ್ತಿನ ಪರಿಚಾರಕೆ ಪಂದು ಗುರ್ತ ಮಲ್ತೊನ್ನುವೆರು. ರೋಗಿನ ಆಪ್ತೆ ಅತ್ತನ ಸಂಬಂಧಿಕೆ ಆಯನ ಪರಿಚಾರಿಕೆ ಪನ್ಪೇರು. ಆ ವ್ಯಕ್ತಿ ಸೀಕದಾಯನ ಅಮ್ಮೆರು, ಅಪ್ಪೆ, ಪಲಾಯೆ, ಮೆಗ್ಗೆ, ಮಿತ್ರೆ ಇಂಚಿತ್ತಿನ ವ್ಯಕ್ತಿಯು ಏರ್ಲಾದಿಪ್ಪು. ಆಂಡ ಆ ವ್ಯಕ್ತಿಲನ ಮಿತ್ ಈ ಮಾನಸಿಕ ಸೀಕದಾಯಗೆ ಎಡ್ಡೆ ಮನೋಭಾವನೆ ಇಪ್ಪಡು.
ಈ ಪರಿಚಾರಿಕ ವ್ಯಕ್ತಿ ಎಡ್ಡೆ ವ್ಯಕ್ತಿಯಾದ ತಾಳ್ಮೆ ಸಹನೆ ಇತ್ತದು ಸೀಕದಾಯನ ಮನಸ್ಥಿತಿಗೆ ಹೊಂದಾಣಿಕೆ ಮಲ್ತೊಂದು ಪ್ರಮುಖವಾದ ಮದ್ದು ನಡಪುನ ಸಂದರ್ಭಡು ఆయన ಕೈತಾಲ್ ಇಪ್ಪೊಡಾಪುಂಡು. ಈ ಪರಿಚಾರಿಕೆ ಏಪಲ ಸೀಕದಾಯಡ ಶಾಂತಿ ಬೊಕ ಸೌಹಾರ್ದತೆಡ್ ಇಪ್ಪೊಡು. ಸಾಮಾನ್ಯವಾದ ಸೀಕದಾಯನ ಅಪ್ಪೆ ಮೆಗ್ದಿ ಅತ್ತಂಡ ಮೆಜ್ಜೆ ಪಲಾಯಡಿನಕುಲು ಪರಿಚಾರಕಗಿಪ್ಪುವೆರು. ಸೀಕದಾಯಗ ಕೊರ್ಪುನ ಮಾನಸಿಕ ಚಿಕಿತ್ಸೆ ಬೊಕ ಸೀಕ ಗುಣಾವೋಡು ಆ ಒಂದು ಬನ್ನಗ ಈ ಅವಧಿಡ್ ಪರಿಚಾರಿಕ ವ್ಯಕ್ತಿಗೆ ಭಾರಿ ಪ್ರಾಮುಖ್ಯತೆ ಉಂಡು. ವೈದ್ಯರು ಮಾನಸಿಕ ರೋಗನು ಅರ್ಥ ಮಲ್ತು ಅನ್ನಗ ಬೇರೆ ಬೇರೆ ವರ್ಗೀಕರಣ ಮಲ್ಪುವೆರು. ಒಂದು ರೋಗಿನ ರೋಗ ಸ್ಥಿತಿನ ಪನ್ಪೊಂಡು. ಅತಿರೇಕದ ಉನ್ಮಾದ ಪ್ರದರ್ಶನ ಮಲ್ಪುನಕುಲು ಮೌನವಾದಿಪ್ಪುನಕುಲು ಕೆಲವು ಸಲ ಮೌನ ಇತ್ತದು, ಕೆಲವು ಸಲ ಬುಲ್ಪುನು ತೆಲ್ಪುನು ಜಾಸ್ತಿ ಗೀಳುನು ಪ್ರದರ್ಶನ ಮಲ್ಪುನು ಮಲ್ತಿನ ಕೆಲಸನು ಕುಡಗಡ ಮಲ್ಪುನು ಇಂಚಿಕ್ಕೆ ನಾವು ನಿದ್ರಾಹೀನತೆ ಈ ರೋಗದ ಪ್ರಮುಖ ಲಕ್ಷಣಗಳು. ನನ್ನ ಶೀತ ಆವಾಂದಿಪ್ಪುನವು ಕಣ್ಣು ಮಂಜುಲು ಅತ್ತು ಕೆಂಪು ಆಪಿನವು ಇಂಚಿತ್ತನ ಲಕ್ಷಣಲೇನು ಈ ಸೀಕ್ ತೋಜಾವುಂಡು. ಹದಿಹರೆಯದ ಪೊಣ್ಣು ಜೋಕ್ಲೆಗೆ ಪ್ರಥಮ ಮುಟ್ಟು ಆಪಿನ ಸಂದರ್ಭಡು ಮಾನಸಿಕವಾದ ವ್ಯತ್ಯಾಸ ಲಾಪ. ಈ ಸಂದರ್ಭಡು ಅಕುಲು ಸೂತಿಕವಾಯು ವಿಕೋಪಡು ಕೆಲವು ಅತಿರೇಕದ ವರ್ತನೆಯನ್ನು ತೋಜಾವೇರು. ಕಣ್ಣದ ಸುತ್ತ ಕಪ್ಪು ಕಲೆಯಾಪಿನ ನಿದ್ರಾಹೀನತೆ ಗಡಿ ಬುಲ್ಪರೆ ಬರ್ಪಿನವು ಇಂಚಿತ್ತನವು ಮಾನಸಿಕ ರೋಗದ ಲಕ್ಷಣಗಳು. ಯೌವನದ ಕಾಲಗಟ್ಟುಡಾಪಿನ ಈ ಮಾನಸಿಕ ವಿಪರ್ಯಾಸನು ನಿಯಂತ್ರಣಗೂ ದೀಪುನೇ ಇಚ್ಚಿ ನೆಕ್ ಪ್ರಮುಖ ಕಾರಣ ಈ ಕಾಯಿಲೆನ ಗುರ್ತಪತ್ತುನೇ ಇಚ್ಚಿ. ಒಂದೇನು ನಿಯಂತ್ರಣ ದೀಜಾಂಡ ಅವು ಇಡೀ ಜೀವನನೇ ಹಾಳು ಮಲ್ಪೊಂಡು. ಈ ಸಂದರ್ಭಡು ಅಕ್ಲೆನ ಅಪ್ಪೆ ಅಮ್ಮೆ ತನ್ಕುಲೆನ ಮಗಲೇನು ಮೋಕೆಡು ಬಕ್ಕ ಹೆಚ್ಚಿನ ಕಾಳಜಿಗೆ ತೊಂದು ತೂದು ಅಲೆಗ ಮನಸ್ಸಿಗೆ ನೆಮ್ಮದಿ ಬಕ್ಕ ಶಾಂತಿ ಕೊರ್ಪಿನವು ಅತಿ ಅಗತ್ಯವಾಯಿನ ವಿಷಯ. ಕೆಲವು ಸಲ ಪ್ರಾಯಸ್ಥರಾಯಿನ ಹಿರಿಯರು ಮಾನಸಿಕ ರೋಗ ಒಳಪಡದು ತನ್ನ ಬುಡದೆ ಬಕ್ಕ ಜೋಕಲೆನು ಮಿತ್ತ ಅಪವಾದ ಮಲ್ತೊಂದು ಇಡೀ ಕುಟುಂಬದ ನೆಮ್ಮದಿನ ಹಾಳು ಮಲ್ಪುವೆರು. ಈ ರೋಗಿನ ಪೂರಾ ಕುಟುಂಬದಕ್ಕೂ ದೂಷಣ ಮಲ್ಪುವೆರು ವಿನಾ ಆಯಗೆ ಕಾಯಿಲೆ ಪಂದು ಗೊತ್ತಾಪುಜಿ. ಆಂಡ ಈ ಕಾಯಿಲೆ ಅತಿರೋಕ್ಕೂ ಪೋದು ತಾದಿ ತಪ್ಪುನ ಪಾತೆರ್ನಾಗ ಇಲ್ಲದಕ್ಲೆಗ್ ಒಂದು ಮಾನಸಿಕ ಕಾಯಿಲೆ ಪಂದು ಗೊತ್ತಾಪುಂಡು. ಅಪಗ ಈ ಕಾಯಿಲೆ ಬೊಳೆದಿಪ್ಪುಂಡು. ಇತ್ಯದ ಸಮಾಜಡು ಕೆಲವು ವ್ಯಕ್ತಿಲು ಉದ್ಯೋಗದ ಒತ್ತಡಡು ಮಾನಸಿಕ ರೋಗಗೂ ಒಳಪಡುನಲ್ಲ ಉಂಡು. ಈ ಪೂರ ಕಾರಣಡು ಜಗತ್ತಿನ ಮಾನಸಿಕ ರೋಗಿನೆಲ್ಲ ಸಂಖ್ಯೆ ಗಣನೀಯವಾದ ಜಾಸ್ತಿ ಆವೊಂದುಂಡು. ಈ ಕಾಯಿಲೆ ಪೂರಾ ಪ್ರಾಯದ ವ್ಯಕ್ತಿ ಲೆಕ್ಕಲು ಬರ್ಪುಂಡು. ಅಕಲು ಕಷ್ಟ ಅನುಭವಿಸಿನತ್ತಾಂದೆ ಕುಟುಂಬದ ಬೊಕ್ಕ ಸಮಾಜದ ಸ್ವಾಸ್ಥ್ಯನ ಹಾಳು ಮಲ್ಪುವೆರು. ಅಂಚಾದು ಈ ಮಾನಸಿಕ ಕಾಯಿಲೆದ ನಿಯಂತ್ರಣ ಬಾರಿ ಅಗತ್ಯವಾದುಂಡು. ಬಲ್ಲೆಯ ಜನಾಂಗದ ವೈದ್ಯರು ಮಾನಸಿಕ ರೋಗಕ್ಕೂ ಕೊರ್ಪಿನ ಚಿಕಿತ್ಸೆ ಒಂದು ಆವರ್ತನದ ರೂಪಡುಂಡು. ಚಿಕಿತ್ಸೆ ಶುರುವಾದ ಮುಗಿನ ಮುಟ್ಟ ಒಲ್ಪಲ ಉಂತವರೆಜ್ಜಿ ದಾಯಪಂಡ ಚಿಕಿತ್ಸೆದ ಬೆದೆ ಬೇತೆ ಮಜಲು ಒಂಜಕ್ಕೊಂಜಿ ಪೂರಕವಾದುಂಡು. ಮೂಲು ಒಟ್ಟುಗು ಇಡೀ ಆವರ್ತನ ಮುಗಿಯಂದೆ ಚಿಕಿತ್ಸೆ ಮುಗಿಯಂದು. ಪ್ರಾಚೀನ ಕಾಲಡು ಮಾನಸಿಕ ರೋಗಿಲೇನು ನಿಯಂತ್ರಣ ಕಷ್ಟವಾದಿಪ್ಪುನಾಗ ಕೋಳದ ಮರೊಟ್ಟು ಬಂಧನ ಮತ್ತು ಚಿಕಿತ್ಸೆ ಕೊರೊಂದಿಪ್ಪೇರ್ಗೆ. ಕಾಯಿಲೆ ನಿಧಾನವಾದ ಗುಣ ಆ ಒಂದು ಬನ್ನಾಗ ಕೋಳದ ಮರೊಡ್ದು ಬಿಡುಗಡೆ ಮಲ್ತೊಂದಿತ್ತೇರು. ಆ ಪದ್ಧತಿ ಆ ಮಾನವೀಯವಾದುಂಡು. ಅಂಚಾದು ಇನ್ನೇನು ಇತ್ತೆ ಬಳಕೆ ಮಲ್ಪುಜೇರು. ಮಾನಸಿಕ ಚಿಕಿತ್ಸೆ ಮಾನಸಿಕ ರೋಗಿಲೆಗ್ ಸುರೂತ ಮಜಲದ ಚಿಕಿತ್ಸೆ ಪಂಡ ಮಾತ್ರೆಯನ್ನು ಮಾತ್ರ ಕೊರ್ಪುನು. ಒಂದು ನಿರ್ದಿಷ್ಟವಾದ ಮಾತ್ರೆಯನ್ನು ಸುಮಾರು 24 ದಿನ ಮುಟ್ಟ ನಿರಂತರ ಕೊರಡಾಪುಂಡು. ಈ ಮಾತ್ರೆಯನ್ನು ಪೆತ್ತದ ಪೇರಿಡು ಕೊರಡು. ಪೆತ್ತದ ಪೇರನ್ನು ಬೆಚ್ಚ ಮಾಲ್ತದು 5 ಬೊಕ್ಕ 5 ಕೊರಡು. ಈ ಮಾತ್ರೆಯನ್ನು ದಿನೋಲ ಕೊರ್ನಾಗ ಬೇಕೆ ಒವ್ವೇ ಮರ್ದು ಕೊರಿಯರು ಬಲ್ಲಿ. ಈ ಸಂದರ್ಭಡು ತರಕೆ ಎಣ್ಣೆ ಪಾಡ್ನಾವಾಡು ಮೀಪುನಾವಾಡು ಮಲ್ಪರೆ ಬಲ್ಲಿ. ಈ ಸಂದರ್ಭಡು ಪಥ್ಯಾಹಾರ ಮಾತ್ರ ಕೊರಡು. ಎಣ್ಣೆಡು ಒಗರ್ನೆ ಪಾಡ್ದಿನ ಬಜ್ಜಿಲ್ ಬದನೆ ಕೋರಿ ಮೀನು ಇಂಚಿತ್ತಿನ ನಂಜಿದ ಒವ್ವೇ ವಸ್ತುಲೇನು ಎಣ್ಣೆಡೆ ಕಾಯ್ದಿನ ಆಹಾರ ಇಂಚಿನ ಪೂರ ಕಡ್ಡಾಯವಾದ ಕೊರಿಯರೆ ಬಲ್ಲಿ. ಮಾತ್ರೆ ಕೊರೊಂದಿಪ್ಪುನಾಗ ವೈದ್ಯರು ರೋಗಿನ ಶರೀರಡು ಆಪಿನ ಬದಲಾವಣೆನು ತೂಂದಿಪ್ಪುವೆರು. ಈ ಅವಧಿಡು ರೋಗಿನ ಮೋನೆಡುವಂತೆ ದರ್ಪು ಬತ್ತಿ ಲೆಕ್ಕ ಆಪುಂಡು. ಅಯಗ್ ಆಯಾಸ ಆದ ಪಗೆಲ್ಲ ನಿದ್ರೆ ತೂಂಕುವೆ.
ಮಾನಸಿಕ ರೋಗಿಗೆ ಈ ರೀತಿದ ಒವ್ವೇ ಲಕ್ಷಣ ತೋಜಿದು ಬತ್ತಂಡ ಮಾತ್ರೆಯನ್ನು ಕೂಡ 24 ದಿನ ಮುಟ್ಟ ಕೊರಡಾಕೊಂಡು ಆಂಡ 90% ಜನಕುಲೆಗ್ ಮಾತ್ರೆಯನ್ನು ಕೂಡ ಮುಂದುವರಿಸಿನ ಅವಶ್ಯಕತೆ ಉಪ್ಪುಜಿ. ಇತ್ತೆ ರೋಗ ಚಿಕಿತ್ಸೆ ಒಂಜಿ ಪ್ರಮುಖ ಮಜಲಿಗೆ ಬತ್ತಿನ ಪನೋಲಿ. ಈ ಸಂದರ್ಭಡು ರೋಗಿ ಗುಣಮುಖವಾಪುನ ಒಂಜಿ ಪ್ರಮುಖ ಸೂಚನೆ ವೈದ್ಯರಿಗೆ ತಿಕ್ಕೊಂಡು ಅವು ಎಂಚಿನ ಪಂಡ ಸೀಕದಯ ಪಾತೆರುನಾಗ ಮೂಂಕು ಕಟ್ಟಿಲೆ ಕಾಪುಂಡು ಆಂಡ ಆಗ ಮೂಕುರ್ದು ನೀರು ಬರ್ಪುಜಿ. ಈ ಸೂಚನೆ ವೈದ್ಯರಿಗೆ ಧೈರ್ಯಡು ಚಿಕಿತ್ಸೆ ಮುಂದುವರೆಯರೆ ಅನುಮಲ್ತು ಕೊರ್ಪುಂಡು. ದಯಪಂಡ ಮೂಂಕು ಕಟ್ಟಿಲೆಕ್ಕ ಆಪಿನವು ಬೊಕ್ಕ ಮೂಂಕುಡು ಪಾತಿರ್ಲೆಕ್ಕ ಆಪಿನವು ರೋಗ ಗುಣವಾಪಿನ ಒಂದು ಪ್ರಮುಖ ಲಕ್ಷಣ. ಈ ಲಕ್ಷಣದ ಮಿತ್ತು ದುಂಬದ ಚಿಕಿತ್ಸೆಗೆ ಪೋಡಾಪುಂಡು. ತೆಲಿಬೊಕ್ಕ ಅಲೆತ ದಾರೆ ಕೊರ್ಪುನವು ರಡ್ಡನೆತ ಆವರ್ತನದ ಚಿಕಿತ್ಸೆ ಕಷಾಯ ಬೊಕ್ಕ ಮಾತ್ರೆ ಉಂಡು ಅಂಡ ಈ ಮರ್ದುಲು ದುಂಬು ಕೊತ್ತಿನ ಮರ್ದುಲೆಡು ಸಂಪೂರ್ಣ ಬೇತನೆ ಆದುಂಡು. ಈ ಮರ್ದು ನಡ್ತೊಂದಿಪ್ಪುನಾಗ ರೋಗಿಗೆ ಧಾರಾ ಚಿಕಿತ್ಸೆ ಕೊರ್ಪಿನ ಬಗೆಟ್ ತಯಾರ ಮಲ್ಪುವೆರು. ಸಾಮಾನ್ಯವಾದ ರಡ್ಡ ರೀತಿದ ಧಾರಾ ಚಿಕಿತ್ಸೆಲೇನು ವೈದ್ಯರು ಮಾನಸಿಕ ರೋಗಿಗೂ ಕೊರ್ಪೇರು. ಅವು ತೆಲಿ ಪಂಡ ಗಂಜಿ ನೀರ್ದ ದಾರೆ ಬೊಕ್ಕ ತಕ್ರ ಪಂಡ ಅಲೆತ ದಾರೆ. ಒಂಜಿ ಕೊಡಪಾನದಾತ ಅಲೆನ ಸಂಗ್ರಹ ಮಾಡ್ತದು ಐಕ್ ಕೆಲವಾತ ಗಿಡ ಮೂಲಿಕೆನ ಪಾಡ್ದು ತರೆಕೆ ದಾರೆ ಕೊರ್ಪೇರು. ಆಂಡ ಮಾನಸಿಕ ಚಿಕಿತ್ಸೆಗೆ ತಕ್ರದಾರೆದ್ದು ತಿಳಿದಾರನೆ ಕೊರ್ಪಿನೇ ಜಾಸ್ತಿ. ಅಂಡ್ ಸುಮಾರಾತು ಸಂದರ್ಭಡು ತಿಳಿದಾರನೆ ಕೊರ್ಪೇರು. ಮೂಲು ಮಾನಸಿಕ ರೋಗಿನ ತೂವನ್ನ ಪರಿಚಾರಕ ವ್ಯಕ್ತಿನ ಕೆಲಸ ಪ್ರಾಮುಖ್ಯವಾದುಂಡು. ಆಯ ಪೂರಾ ರೀತಿಡು ವೈದ್ಯರಿಗೆ ಬೊಕ್ಕ ರೋಗಿಗೆ ಸಹಕಾರ ಕೊರಡಾಪುಂಡು. ಅವತ್ತಾಂದೆ ರೋಗಿ ಮರ್ದು ಕೊರ್ದು ಅರ್ಧ ಗುಣವಾವುದಿಪ್ಪುನಗ ಈ ಸಂದರ್ಭ ಭಾರೀ ಅಪಾಯಕಾರಿಯಾದುಂಡು. ದಯಪಂಡ ಕೆಲವು ರೋಗಿಲು ಗುಣವಾತಿ ಲೆಕ್ಕ ತೋಜುವೆರಾಂಡಲ್ಲ ಅಕುಲು ಒರೋನೆ ಪೋದು ಆತ್ಮಹತ್ಯೆ ಮಲ್ಪನ ದುಸ್ಸಾಹಗುಲ ಕೈಪಾಡುವೆರು. ಅಂಚಾದು ಅರ್ಧ ಗುಣಾಪುನ ಸಂದರ್ಭ ಭಾರಿ ಒಂಜಿ ಅಪಾಯಕಾರಿ ಸಂದರ್ಭ. ಅಂಚಾದು ಪರಿಚಾರಕ್ಕೆ ಈ ಮಾನಸಿಕ ರೋಗಿನ ಒಟ್ಟುಗೆ ಇಪ್ಪುನವು ಅಗತ್ಯವಾದುಂಡು. ತನ್ನ ತೆಲಿತದಾರೆ ಬೊಕ್ಕ ಕೊರ್ಪಿನ ವಿಧಾನ. ತೆಲಿದಾರೆಗೆ ಸಂಬಂಧಿಸಿದ ಸುಮಾರು ವಿಸ್ತೃತವಾಯಿನ ಗಿಡಮೂಲಿಕದ ಪಟ್ಟಿಯುಂಡು. ಮುಲ್ಪ ಕೆಲವಾತು ವಿಶಿಷ್ಟವಾಯಿನ ಗಿಡಮೂಲಿಕೆಗಳನ್ನು ಬಳಕೆ ಮಲ್ಪುವೆರು. ಈ ಗಿಡಮೂಲಿಕೆಗಳನ್ನು ಬೇತೆ ಮರ್ದುಲೆಗೆ ಬಳಕೆ ಮಲ್ಪುನವು ಅಪರೂಪ. ತೆಳಿದಾರೆಗೆ ಒಂಜಿ ಕೊಡಪಾನದಾತ ತೆಲಿ ಬೋಡಾಪುಂಡು. ಒಂದಿನ ದಿನೋಲ ಸಂಗ್ರಹ ಮಲ್ತದು ಒಂಜಿ ಅಗಲ ಬಾಯಿದ ಮಣ್ಣದ ಕರಟು ಪಾಡ್ದು ದಿಯೋಡು. ಈ ತೆಲಿക്ക് ಪೂರಾ ಗಿಡಮೂಲಿಕೆಗಳನ್ನು ಪಾಡ್ದು ಐತ ಬಾಯಿನ ಶುದ್ಧವಾದ ಅರ್ಧ ದಿನ ಬುಡ್ದು ಕುಂಟುಡು ಕಟ್ಟೋಡು. ನೆಕ್ಕ ಪಾಡ್ದಿನ ಗಿಡಮೂಲಿಕಲು ಅಲ್ಪನೆ ಕುರಿಯೊಂದು ಬರ್ಪುಂಡು. ಇಂಚ ಸುಮಾರು ಒಂಜಿ ವಾರ ಅನಗ ದಾರಿ ಕೊರಿಯರ ತಯಾರಾಪುಂಡು. ಪ್ರಮುಖವಾದ ತೆಲಿದಾರೆಗೆ ಬೋಡಿತ್ತಿನ ಮೂಲಿಕಲು ಒಂಜಿ ಪಾಳೆ ಪಿಂಗಾರ, ಪದೆಂಗಿ, ನೆಲದಾಂತಿ ಬೂರು, ಕುಡುಪಜಿರು, ಕೊಡಿಪ್ಪು ಪಜಿರು ಪಂಡ ಇದನ್ನು ತುಂಡು ಮಲ್ತನಲ್ಲ ಅವು ಕೂಡ ಸೇರುಂಡು. ಪೋಳೆಕಾಯಿ, ಪೊನ್ನಾಂಕಣ್ಣಿ, ನೋಲಿಸರ, ಲಿಂಬೆಪುಳಿ, ಮದ್ದುಪುಳಿ ಇಂಚಿತ್ತಿನ ವಸ್ತುಲು ಬೊಕ ಕೆಲವಾತ ಕಲ್ಕೊದ ಮೂಲಿಕಲು ಪಾಡೊಡಾಪುಂಡು. ನೆತ್ತ ಪಟ್ಟಿ ನನಲಾತು ಉದ್ದ ಉಂಡು. ಧಾರೆ ಕೊರ್ಪುನ ಸಂದರ್ಭಡು ಸೀಕದಾಯನ ಮರದ ಬೆಂಚಿಡ್ ಜಪ್ಡಾದ ಧಾರೆ ಕೊರ್ಪೇರು. ಧಾರೆ ಕೊರಿಯರೆ ಎಲ್ಯ ಮಣ್ಣದ ಮುಗಾಯಿನ ಬಳಕೆ ಮಲ್ಪೇರು. ರೋಗಿನ ಜಪ್ಡಾದ ಅಯನ ನಡು ನೆತ್ತಿಗೆ ಬೂರುನ ಲೆಕ್ಕ ಧಾರೆ ಕೊರಡಾಪುಂಡು. ಈ ಕಾರಣಡು ನನೊಂಜಿ ಮಣ್ಣದ ಎಲ್ಲಿಯ ಮುಗಾಯಿನ ಹೊಟ್ಟೆ ಮಲ್ತದು ಐನ ಬಲವುಡು ಕಟ್ಟುವೆರು. ಸೀಕದಾಯ ಜಪ್ಪುನ ಜಾಗಿರ್ದು ಒಂತೆ ಪಿರವುಗು ಎತ್ತರಡು ಬಲವುಡು ನೇಲ್ಪಾದ ಈ ಮುಗಾಯಿನ ದೀವಡು. ಐಕ್ ದಾರೆ ಕೊರ್ಪುನ ಮರ್ದನ ಪಾಡ್ದು ತೆಲಿನ ಪಾಡ್ದು ದಾರೆ ಕೊರ್ನಾಗ ಅವು ನೇರವಾದ ರೋಗಿನ ನಡು ನೆತ್ತಿಗೆ ಬೂರಿ ಲೆಕ್ಕ ಮಲ್ಪೊಡು. ತೆಲಿದಾರೆನು ಸುಮಾರು 7 ದಿನ ಕೊರಡು. 7 ದಿನಲ ಅವೇ ತೆಲಿದಾರೆನು ಕೊರಡು. ದಿನಾಲ ಕಾಂಡೆ 1 ಗಂಟೆ ದಾರೆ ಪತ್ತಡು. 1 ಗಂಟೆ ಸರಿಯಾದ 1 ಗಂಟೆ ದಾರೆ ಪತ್ತಡು. ಮನದಾನಿ ಅವೇ ಸಮಯಗೂ ದಾರೆ ಪತ್ತಡು. 1 ಗಂಟೆ ದಾರೆ ಪತ್ತಡು. ದಾರೆ 10 ದಿನ ಅವೇ ಮರ್ದನ ಕೂಡ ಸಂಗ್ರಹ ಮಲ್ತದು ಕರಕು ಪಾಡಿಯಾರೆ ಒಂಜಿ ಪಾಲೆನು ರೋಗಿನ ತರತ ಅಡಿತು ದೀಪೇರು. ಮೂಲು ನಡು ನೆತ್ತಿಗೆ ಬೂರ್ದಿನ ದಾರೆ ಪಾಲೆಡು ಬೂರ್ದು ತಿರ್ತು ದೀತಿನ ಮಣ್ಣದ ಬಾಜನಗೂ ಕೂಡ ಬೂರುಂಡು. ಇಂಚ ದಿನೋಲ ಸಂಗ್ರಹ ಮಲ್ತಿನ ದಾರೆನು ಮನದಾನಿ ಕೊರಡು. ಇಂಚ ಒಂಜಿ ವಾರ ಕೊರಡು. ಒಂಜಿ ದಿನತ
ಒಂಜಿ ವಾರದ ದಾರೆ ಆಯ್ಬೊಕ್ಕ ರೋಗಿನ ಬೇತೆ ಮರ್ದದ ವ್ಯವಸ್ಥೆಗೆ ಒಳಪಡಿಸದ ಹಾಕೊಂಡು ಮೂಲು ಈ ಸಂದರ್ಭಡು ತರೆಕ ಮರ್ದು ಎಣ್ಣೆ ಬೊಕ್ಕ ಕೆಲವು ಗ್ರಸಲೇನು ಕೊರಡಾಪುಂಡು ದಿನಾಲ ದಾರೆ ಪತ್ತಿ ಬೊಕ್ಕ ಆ ರೋಗಿನ ಹದ ಬೆಚ್ಚ ನೀರಿಡು ಮೀಪಾವಡಾಪುಂಡು ಹದ ಬೆಚ್ಚ ನೀರಿಡು ಮೀಪಾದು ಆಯ್ಗೆ ತರೆ ಕೊಂಜಿ ಎಣ್ಣೆ ಪಾಡೋಡು ಬೊಕ್ಕ ತಿಂದ್ರೆ ಆಯ್ಗೆ ಒಂಜಿ ಗ್ರಸನು ಕೊರಡಾಪುಂಡು. ರೋಗ ಚಿಕಿತ್ಸದ ಈ ಮಜಲು ಬಂದಾಗ ಸೀಕದಯೆ 80% ಗುಣವಾದ ಆಯನ ಪಾತೆರ ಬೊಕ ನಡವಳಿಕೆ ಸುಮಾರು ಬದಲಾವಣೆ ತೋಜುಂಡು. ತರೆಗೆ ದಾರೆ ಕೊರ್ನೆ ಅವರ ಮುಂಕುಡು ನೀರು ಬರು ಈ ಸಂದರ್ಭಡು ಆಯಗ ಗ್ರಸಲು ಕೊರ್ಪುಂಡು ವಾರಾಹಿ ಅದ್ದಿ ಗಾತ್ರಿ ಅದ್ದಿ ಇಂಚಿನ ಗ್ರಸಗಳನ್ನು ಕೊರ್ಪುಂಡು ಅವತ್ತಾಂದೆ ಪಂಚಗೋವೆ ಗ್ರಸನುಲ್ಲ ಮತ್ತು ಕೊರ್ಪೇರು ಈ ಪೂರ ಮರ್ದು ಈ ಮರ್ದದ ಪರಿಣಾಮಡು ರೋಗಿ ದುಂಬುದ ಲೆಕ್ಕನೆ ಆ ಒಂದು ಬರ್ತೆ. ನನ್ನ ಕೆಲವು ಸಂದರ್ಭಡು ರೋಗಿಗೆ ಗುಣಾತನಲ್ಲ ನೆನಪು ಬರಂಗಿನ ಸಂದರ್ಭ ಉಂಡು. ಕೆಲವು ಸಂದರ್ಭ ರೋಗಿಗೆ ಗುಣವಾದಿತ್ತಂಡಲ್ಲ ನೆನಪು ಬರ್ಪುಜಿ ನೆಕ್ಕು ಬೋಡಾದ ಬಲ್ಯ ಜನಾಂಗದ ವೇದ್ಯರು ಒಂಜಿ ವಿಶಿಷ್ಟವಾಯಿನ ಮರ್ದನು ತಯಾರು ಮಲ್ಪುವೇರು. ಮುಲ್ಪ ಬಳಕೆ ಮಲ್ಪುನ ಮೂಲಿಕೆಲ ಪಟ್ಟಿಡ ಪ್ರಮುಖವಾಯಿನವು ಬಡಕಾಯಿ ಪೋತಿನ ಕಾಸರಕ ಮರದ ಬೇರು ಶ್ರೀಗಂಧೋ ನೆಲ್ಲಿಚೆಟ್ಟು ಇಂಚಿನವು. ಮೂಲು ಈ ಚಿಕಿತ್ಸೆಯನ್ನು ಧೂಮ ಚಿಕಿತ್ಸೆ ಪಂಡ ಪನ್ಪೇರು ದಾಯಪಂಡ ಈ ಮೂಲಿಕೆలను ಪಾಡ್ದು ಪೊತ್ತಾದು ಐತ ಪುಗೆನು ರೋಗಿಗೆ ಪತ್ತುವೇರು ಅಂಚಾದು ಪುಗೆ ಪತ್ತುನ ಈ ವಿಧಾನವನ್ನು ಧೂಮ ಚಿಕಿತ್ಸೆ ಎಂದು ಪನ್ಪೇರು. ಮೂಲು ತುಳು ಜಾನಪದದ ಮೂಲಿಕೆ ಕಾಸರಕ ಮರತ ಬಡಕಾಯಿ ಪೋತಿನ ಬೇರು ಧೂಮ ಚಿಕಿತ್ಸೆದ ಬಳಕೆ ಮಾಲ್ಪನೋ ಭಾರಿ ವಿಶಿಷ್ಟವಾದುಂಡು. ಧೂಮ ಚಿಕಿತ್ಸೆಡು ಪಿರಪೋತಿನ ನೆನಪು ರೋಗಿಗೆ ಕೂಡ ಬರ್ಪುನ ಸಾಧ್ಯತೆ ಉಂಡು. ಬಲ್ಯ ಸಮುದಾಯದ ವೈದ್ಯರು ಮಾನಸಿಕ ರೋಗ ಚಿಕಿತ್ಸೆ ಪನ್ಪಿನ ಅನುಪಮವಾಯಿನ ಚಿಕಿತ್ಸೆನ ಅನಾದಿ ಕಾಲೋಡ್ದುಲ ನಡಪ ಒಂದು ಬರೊಂದುಲ್ಲೇರು. ಯಾನು ಪುಗಾರ್ತದ ಸಾರಗಟ್ಲೆ ಮಾನಸಿಕ ರೋಗಿಲಿನ ಗುಣಮಲ್ತಿನ ಮಾನಸಿಕ ರೋಗ ತಜ್ಞೆ ವೈದ್ಯರಾಯಿನ ದಿವಂಗತ ಬೆಳ್ಮಣ್ಣ ರಾಮ ಪಂಡಿತರ ಮಗೆ. ಇಂದನೆ ಯಾನು ಪನೆಯರೆ ತುಂಬ ಹೆಮ್ಮೆ ಆಪುಣೆಂಕ್ ಪಾಶ್ಚಾತ್ಯ ವೈದ್ಯ ಪದ್ಧತಿದ ಈ ದೇಶಗೂ ಕಾರದೀಪುನೈಕು ದುಂಬು ಈ ಪಂಡಿತೇರ್ನ ಕುಲು ವೈದ್ಯರು ಈ ಪದ್ಧತಿನ ಅನುಸರಿಸೊಂದಿತ್ತೇರು. ಈ ಅಪರಿಮಿತವಾಯಿನ ಚಿಕಿತ್ಸೆನ ಸಮಾಜ ಸೇವೆಗಾದ ಅಕುಲು ಸುಮಾರಾತು ವೈದ್ಯರು ಮಲ್ತೊಂದಿತ್ತೇರು. ಅಂಚಾದು ಈ ಸುಮಾರಾತು ವೈದ್ಯರಿಗೆ ಪುರ ಸನ್ಮಾನ ಆತಂಡು ಈ ರೀತಿದ ಉನ್ಮಾದ ಚಿಕಿತ್ಸೆ ಮಲ್ಪುನ ಕೆಲವು ಬಲ್ಯ ಜನಾಂಗದ ಕುಟುಂಬಲು ನಮ್ಮ ರಾಜ್ಯಡುಂಡು. ಅಕ್ಲೆನು ಗುರುತಿಸಿದು ಪ್ರೋತ್ಸಾಹಿಸುನ ಜವಾಬ್ದಾರಿ ಸರಕಾರಗೂ ಬೊಕ್ಕ ನಮಕ್ ಉಂಡು. ಇನ್ನು ನಮ್ಮ ಕರ್ತವ್ಯ ಆವಡು ಅದುರೇಕ ವೈದ್ಯ ವಿಜ್ಞಾನದಾತೆ ಕರಾರು ಒಕ್ಕಾದ ಚಿಕಿತ್ಸೆ ಕೊರುಪಿನ ಬೊಕ್ಕ ಒವ್ವೇ ಅಡ್ಡ ಪರಿಣಾಮ ಇಜ್ಜಾಂದಿನ ರೋಗ ಗುಣ ಮಲ್ಪುನ ಈ ಪದ್ಧತಿನ ಓರಿಪಾವಡಾಪುಂಡು. ಸೊಲ್ಮೆಲು